ನಮ್ಮಿತ್ತು ಒಂಜಿ ಶಾಪ್ ಎದುರುಲ್ಲ 20 ಶೇಡ್ಸ್ ಆಫ್ ಜ್ಯೂಸ್ ಪಂದ್ ಮಸ್ತ್ ಯುನೀಕ್ ಉಂಡು ಐತೆ ಎದುರು ತುಲೆ ಒಂಜಿ ಬಾಯಿ ಫುಲ್ ಜೋಶ್ ಗುಲ್ಲೇರು ತುಲೆ ಮೇನ್ ವಿಷಯ ಬಂದ್ಪೆ ಮುಲ್ ಜ್ಯೂಸ್ ಬುದರ್ ತುಲೆ ಮಾಕ್ಟೇಲ್ ವಿತ್ ಪಾಸ್ಪೋರ್ಟ್ ರಷ್ಯನ್ ಉಂಡು ಕೊರಿಯನ್ ಉಂಡು ಥೈಲ್ಯಾಂಡ್ ಉಂಡು ಅಮೆರಿಕನ್ ಉಂಡು ಮಾಕ್ಟೇಲ್ ಅವೇ ಮುಲ್ತುಲೆ ಪುತ್ತೂರು ಕಂಕನಾಡಿ KPT ತೊಕ್ಕೊಟ್ಟು ವಿದೌಟ್ ಪಾಸ್ಪೋರ್ಟ್ ಮಾಕ್ಟೇಲ್ಸ್ ಮಸ್ತ್ ಯುನೀಕ್ ಅದುಂಡು ಖುಷಿ ಅಂಡ್ ಮಿತ್ತದ ಮೆನ್ಯುದಾದ ಉಂಡು ಜೋರುಂಡು ಫುಡ್ ದ ಪುದರ ಯುನೀಕ್ ಉಂಡು ಐಟ್ಲ ಮೇನ್ ಪುಡೊಂಜಿ ವಿಷಯ ಆಯ್ಕೊಂಡ ಈಸ್ ದ ಓನರ್ ನೆಟ್ ಬೆಸ್ಟ್ ಓ ಅತತ್ ಪಾಸ್ಪೋರ್ಟ್ ದಾಂಡ ಓಕೆ ಮಾಕ್ಟೇಲ್ ವಿತ್ ಪಾಸ್ಪೋರ್ಟ್ ನಮ್ಮನ್ನು ಟ್ರೈ ಮಾಡ್ತೇವೆ ಚಲೋ ಜ್ಯೂಸ್ ಉನ್ ಟೇಸ್ಟ್ ಮಲ್ತ ಸೂಪರ್ ಆದಿತ್ತಂಡು ಕುಡೊಂಜಿ ಸೂಪರ್ ಕಾನ್ಸೆಪ್ಟ್ ದಾದ ಪಂಡ ಮುಕ್ಲಿನ 20 ಶೇಡ್ಸ್ ಆಫ್ ಜ್ಯೂಸ್ ಉಂಡು ಅದೊಂದು ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಅವೇನು ಫಾಲೋ ಮಲ್ತದೆ ಆಯ್ತು ಒಂಜಿ ಫಸ್ಟ್ ವಿಡಿಯೋ ಒಂಜಿ ಪಿನ್ ಮಲ್ತೇರ್ ಅವೇಕ್ ಲೈಕ್ ಸೊ ಅಲ್ಪ ನಿಕ್ಲ ಮೂಜಿ ಫ್ರೆಂಡ್ಸ್ ಟ್ಯಾಗ್ ಮಲ್ಪಲೆ ಅಂಚನೆ ಈ ಪೇಜಿನ ಫಾಲೋ ಮಲ್ಪಲೆ ಸೊ ನಿಕ್ಲೆಗೆ ಒಂಜಿ iPhone 16 Pro Max ಗೆಂತನ ಚಾನ್ಸಸ್ ಉಂಡು ಯಾಪ ಪಂಡ ಆ ವಿಡಿಯೋಗೂ 16K ಲೈಕ್ಸ್ ಬಂದಾಗ